Hi friends, enjolar matirla. Ini red panda ajine dina navaratri da. Yanu kode ink video malbaradi ji kode da video maltadu jana anja. Kode ink mast busy tancha video malbaradi jencha. Ini red color. Anja red color sa dress padon battene. Red color dress padon batte. Bayyage ಸಾರಿ ತುತ್ತುಕಂದು ಬಯ್ಯರ್ ಭಜನೆಲ್ಲ ಉಂಡಂಚ ಮಂದಿರ ಹೋದ ಅಲ್ಪ ಬೇಲೆ ಅದು ಬತ್ತೆ ಅಂಡ ವೀಡಿಯೋ ಮನ್ಪರೆ ಪೋಯ್ಜಿ ಪಂಡ ದಿನೋಲ ವೀಡಿಯೋ ಮನ್ಪದ ಅಯ್ಯೋ ಬಂದದ್ದು ಅಂಚ ಬೇಲೆ ಅನ್ಪರೆ ಹೋತುಜಿ ಚಾ ಮಂದಿರ ಕೊಟ್ಟು ಮತ್ತೆ ಬೇಲೆ ಪುರ ಅದು ಬರ್ತದೆ ಶಾಪಲ್ಲಿ ಅಂಚ ನಾನು ಬಯ್ಯದ ಭಜನೆ ಕಲ್ಪರೆಲ್ಲ ಉಂಡು ಇಂಗ್ಲಿಗೆ ಪಂಡ ಇಂಗ್ಲಿಗೆ ಶುಕ್ರವಾರ ಭಜನೆ ಉಂಟು ದುರ್ಗಾ ಪೂಜೆಗೆ ಅಂಚ ಸರಿ ಅಪ್ಪಗ ಬೊಕ್ಕವೆನ್ ಪಾತ್ರೆ ದಿಕ್ವೆ ದಾಯ್ತನ ಒಂಜಿ ಕಮೆಂಟ್ ಬತ್ತಿತ್ತಂದ್ರೆ ದಾಯ್ತೆ ಇರ್ನ ವಾಯ್ಸೇಕೆ ಏನು ಜೀಂದು ಅವು ಪಂಡ ಅವ್ರವ್ರ ಏನು ಮೆಲ್ಲ ಪಾತೆರ್ನಾಗ ಸೌಂಡು ಅಲ್ಪ ಕೇನುಜಿ ಪಂಡ ಜೋರು ಪಾತೆರಲ್ಲ ಇಲ್ಲಡ ಮಸ್ತ್ ಜನ ಇಪ್ಪುನಾಗ ಜೋರು ಪಾತೆರಲ್ಲ ಅಪ್ಪಜಿ ಅಂಚ ಮೆಲ್ಲ ಪಾತೆರನೆ ಅಂಚ ಅವ್ರವ್ರ ವಾಯ್ಸ್ ಕೇನುಜಿ ಇಯರ್ಫೋನ್ ಇದು ಕೇಂದ ಖಂಡಿತ ಎನ್ನ ವಾಯ್ಸ್ ಕೇಂದು ಒಂದು ಏನ ನೆನಪೆ ಸರಿ ಅಪ್ಪಗ ಒಣಸಾದು ಬರ್ತದೆ ಒಣಸಾದು ಬರ್ತದೆ ಭಜನೆ ಕಲ್ತೊಂದುಲ್ಲೆ ಅಂಗಡಿ ಬರ್ತದವಲ್ಲ ಅಂಗಡಿ ಬರ್ತದೆ ಭಜನೆ ಕಲ್ತೊಂದುಲ್ಲೆ ಪಂಡ ಎಲ್ಲಂಗಿ ದುರ್ಗಾ ಪೂಜೆಗೆ ಎಂಗ್ಲಿಗೆ ಅಂಗಡಿ ದುರ್ಗಾ ಪೂಜೆಗೆ ಭಜನೆ ಉಂಡು ಮಂದಿರೋದು ಅಂಚ ಐಕೆ ಕಲ್ತೊಂದುಲ್ಲೆ ಉಲ್ಲೆ ಫ್ರೀ ಪುನಗ ಅಂಚೆ ಕಲ್ಪು ಬಂದು ಬುಕ್ಕ ಬ್ಲೌಸ್ ಪೂರ ಪೊಲ್ಲರೆ ಉಂಡು ಪೊಲ್ಲರೆ ಏನು ಕಟ್ಟು ಮಂಚ ಪೂರ ಆವಡಾತಿ ಅಂಚ ಚೂರು ಭಜನೆ ಬರೆಯರುಂಡು ಚೂರು ಕಲ್ಪರೆಂಡು ಕೋಡೆ ಅಂತ ಇಕ್ಕಡೆ ಭಜನೆ ಆಂಡೆ ಅಂಚ ಬುಕ್ಕ ಬಯ್ಯಡು ಭಜನೆ ಪೋರೆಂಡು ಭಜನೆ ಪೋಂಡ ಆಪುಜಿ ಜವನಾಸ ಪೂರ ಅದು ಬರ್ತಾನೆ ಅಬ್ಬ ಭಯಂಕರ ದೊಂಬು ಯಾಕಡೆ ಹೊರ ಬಸ್ ಆಗ್ತದೆ ಈ ಟೆನ್ಷನೆ ದೊಂಬು ಬರೋನು ಹೊರ ದೊಂಬು ಹೊರ ಬಸ್ ಹೊರ ದೊಂಬು ಹೊರ ಬಸ್ ಇಂಚೇನೆ ಆಪು ಸರಿ ಅವಾಗ ನಾನು ಬೊಕ್ಕ ಪಾತ್ರೆ ಪಂಡ ಮಸ್ತ್ ಜನ ಪೋಂದು ಬರೋಂಗಿಲ್ಲೇರು ತಂಬು ಪಾಡಿಯರೆ ಸ್ಟೋರುಡು ಪಂಡ ನೆಟ್ ಅರಿದಿಕ್ಕುನ್ನತ ಐಟ್ ಅಂಚ ಬೊಕ್ಕ ಮುಲ್ಪ ಪುರ ಅಂಚ ಉಂಡು ಕರ್ನಾಟಕದ ಉಂಡಜ್ಜೆ ಗೊತ್ತುಜಿ ತಂಬು ಪಾಡಿಯರೆ ಎಂಕಲ್ನ ಮುರಾಣಿ ಆಂಡ್ ನಾನು ವೀಡಿಯೋ ಪಾರ್ದೆ ನಿಮಗೆ ತೂದಿಪ್ಪಾರೆ ಅಂಚ ಪೂರ ಜನ ಅಂಚ ಗಾಡಿ ಜಾಸ್ತಿ ಹೋಗಿ ಬರ್ತದೆ ಒಂದೇ ಗಾಡಿ ಜಾಸ್ತಿ ಹೈವೇ ಅದು ಆಮೇಲೆ ಮಸ್ತ್ ಗಾಡಿ ಐತಲ್ಲ ಜಾಸ್ತಿ ಪೋನುಂಡು ಏಪಲದ್ದು ಜಾಸ್ತಿ ಅಂಚ ಕಡಪರಣಿ ಪೋಡಿ ಅಪ್ಪ ಸರಿ ಅಪ್ಪ ಬೊಕ್ಕ ಬರ್ತಾರೆ ಆಜಿನ ದಿನದ ಸಾರಿ ಕೆಂಪು ರೆಡ್ ಮಿಕ್ಸ್ ಉಂಡು ಕೆಂಪುಲ ಕೇಸರಿಲ್ಲ ಮತ್ತೆ ಪತ್ತೇನ ಜಿಂಜೆ ವೀಡಿಯೋ ಅಂತ ಗೊತ್ತಿಜಿ ಚೂರು ವೀಡಿಯೋ ಅಂತ ಒಂದು ಹೋಯ್ನ ಆತಿ ಜಸ್ಟ್ ಮಂದಿರದ ವೀಡಿಯೋ ಅಂತಜಿ ದಿನೋಲ ತಾಯಿಗೆ ಒಂದು ಮಾಡಿದೆ ಅಂಚ ಸರಿ ಅಪ್ಪಗ ನನ್ನ ಎಲ್ಲದ ದಿನ ವಾ ಕಲರ್ ಎಲ್ಲ ರಾಯಲ್ ಬ್ಲೂ ಉಂಡೈಜ್ ಅಂತ ಓಡಾತಿ ಫ್ರೆಂಡ್ಸ್ ಇನಿ ಏಳನೇ ದಿನ ಒಟ್ಟು ನೀಲಿ ಒಂದು ಡ್ರೆಸ್ ಅನ್ನ ಡ್ರೆಸ್ ಸ್ವಲ್ಪ ಹಾಕಿಲ್ಲ ರಾತ್ರಿ ಸಾರಿ ತುಟ್ಟು ಹೆಂಚಿನೇ ಕಲ್ಲರ್ದ ಎಂಗ್ಳಿಗೆ ಪೆರ್ಲ ಪೋದು ಬರೀ ಎರಡು ಪೆರ್ಲ ಪೋದು ಬರ್ತದೆ ಇಂಗ್ಳೊಟ್ಟಿಗೆ ಪಾತ್ರೆ ದಿಕ್ಕಿಗೆ ಫ್ರೆಂಡ್ಸ್ ಎಂಗ್ಳು ಪೆರ್ಲ ಪೋದು ಬಪ್ಪ ಪೆರ್ಲಾಗ ಪೋರೆಂಡು ಅಂತೆ ಮರದಗ್ಲ ಪೋರೆಂಡು ಒಕ್ಕ ಸಂತೆಗೆ ಪೂರ ಪೋದು ಬರೋದು ಅಂಚ ಪಿತಣ್ಣೆ ಇನಿ ಮಂದಿರದ ಬೇಲೆ ಪೋತು ಅಂಚ ಪೋದು ಬರ್ಕ ಅಂದ್ರೆ ಸರಿ ಪಕ್ಕ ಬೊಕ್ಕ ಏನು ಪಾತ್ರೆ ದಿಕ್ವೆ ಓಕೆ ಇದಕ್ಕ ಏನು ಹೋಮಿಯೋಪತಿ ಪೋಯೆ ಹೋಮಿಯೋಪತಿಗಳು ಅಂತ ಹೆಂಗೆ ಮರ್ದ ಹೊಡಿತಾನೆ ಪಂಡ ಇಂಗ್ಲೀಷ್ ಮರ್ದು ಪರ್ಪುನೆ ಹಿಡ್ದು ಹೋಮಿಯೋಪತಿ ಮರ್ದು ಎಡ್ಡೆ ಅಂಚ ಅದಕ್ಕೋಸ್ಕರ ಎಲ್ಲ ನನ್ನ ಫ್ರೆಂಡ್ ಎಲ್ಲ ಹೋಮಿಯೋಪತಿಗೆ ಹೋದು ಅತ್ತ ಫ್ರೆಂಡ್ಸ್ ಏನು ಪೆರ್ಲ ಹೋದು ಬತ್ತೆ ಪೆರ್ಲ ಹೋದು ಇದು ಸಂತೆ ಹೋದು ಅಲ್ಪ ದಾಲ ತೆತ್ತಜ್ಜಿ ಅಂಚ ಏನು ವೀಡಿಯೋ ಎಲ್ಲ ಮನ್ಪರ ಹೋಯ್ಜಿ ಮರ್ದ ದಡೆ ಹೋದು ಸೀದಾ ಬತ್ತೆ ಬತ್ತದು ಇತ್ತು ವಿಕಾಸಗಿನಿ ಬೇಗ ಶಾಲೆ ಕೊಡ್ತೇನೆ ಅಂಚದಲ್ಲಿ ಅಂಗಡು ಅದು ಕುಲು ಉಂಡಿ ಅಂಗಡ್ಡು ಕುಲ್ಲು ನಮ್ಮ ಮನಿಪಂದೆ ಕುಲ್ಲುವೇನಾ ಆಯ್ತಾ ಅಂದ್ಲ ತಿನ್ನಿಯಾರೆ ಬೋಡು ಅಂಚ ಪೆರ್ಚಿದಿನ ಒಂದು ಉಳ್ಳೆ ಅಂಚ ನನಗೆ ತೆಳಿಯ ಮಗನಲೆ ತೊಂದರೆ ಅಂಚ ಅವರ ಕೂದಲೇ ತೊಂದಲ್ಲ ಅಂತ ಅನ್ಕೊಂಡೆ ಅತ್ತಾಗ ಬರ್ಸಲ್ಲ ದೋರಿ ಚೂರು ಬರ್ಸ ಬಿಡ್ತಾ ಅವಡಾತಿ ಎಲ್ಲೇ ತೊಂದರೆ ದಂಡ ಅಂಚ ಬಯ್ಯಡ್ಬೇಕ ಭಜನೆಲ್ಲ ಉಂಡು ಐದು ದುಂಬು ತರಕಾರಿ ಮೂರು ಅದೆಲ್ಲ ಉಂಡು ತರಕಾರಿ ಕಟ್ಟ ಅನ್ಬರ ಬೋರಂಡು ಒಂದು 4 ಗಂಟೆನಾಗ
ಇತ್ತೆ 3 ಗಂಟೆ ಅಂಡು ಸರಿ ಅಪ್ಪಗ ನಾನು ತುಕ ತರಕಾರಿ ಕಟ್ಟನ್ ಪುನಃ ಪಾತೆರ ದಿಕ್ಕಗ ಇಜಿಂದ ಮಂದಿರ ಹೋಯಕ ದಿಕ್ಕಗ ಸರಿ ಬೈ ಅಂದೊಕ್ಕ ಮಧ್ಯಾಹ್ನಕ್ಕ ತರಕಾರಿ ಮುರಿಯರೆ ಪಂಡ ಒರ್ಮ ದಿನಾಲ ಎಂಕುಲು ಪೋತ ಕಾಂಡೆಲ ಬಯ್ಯಡ್ಲ ಅಂಚ 4 ಗಂಟೆ ಇರ್ದೊಕ್ಕ ತರಕಾರಿ ಮುರಿಯರೆ ಪೋದಿತ್ತೆ ಅಂಚ ತರಕಾರಿ ಮುರುವುದಿಲ್ಲ ಒಂಜಿ ಮುಲ್ಪ ಒಂಜಿ ಪಾತ್ರೆದ ನನಗದ ಅದನ್ನ ಒಂಜಿ ಖುಷಿ ಆಪುಂಡು ಕೇನ್ಯಾರೆ ಅದಾಯ್ತು ಅವು ಸ್ಪಾಟ್ ವಾಯ್ಸ್ ಎಡ್ಡೆತ್ತಂಡು ಅಂಡಲ ಅಲ್ಪ ಸಾಂಗ್ ದೀನ್ ಭಕ್ತಿ ದೀನ್ ಹಿಡ್ದವರ ಎಂಕ್ಲಿಗೆ ಭಜನೆ ದೀನ್ ಹಿಡ್ದವರ ಆಪುಜಿ ನಮಗೆ ಅಡಿಗೆ ರೂಮ್ ಒದುಕುಲ್ದೆ ಎಂಚ ಅಡಿಗೆ ಪೆರುಂದು ತೋರ ಆಗ ಒಂಜಿ ಭಯಂಕರ ಇಂಟ್ರೆಸ್ಟ್ ಇನಿ ಬುಲ್ಪುಗೇನು ರೊಟ್ಟಿ ಬಂತೆ ಸೂಪರ್ ಬತ್ತನು ರೊಟ್ಟಿ ಕಣ್ಣ ಕಣ್ಣ ಬತ್ತದು ಬೈತೀನಿ ಮಂದಿರವು ಬೇಲೆ ಹಾಕಿದಾಡಿ ಇನಿ ರಜೆ ಪಾಡಿ ಅಂಗಡಿಗೆ ಪಂಡ ಅದರಲ್ಲಿ ವಿಶಾಖಲ ವಾಮಿಕಲ ಮುರುಳೇರು ವಾಮಿಕನ ಅಮ್ಮ ಮಲ್ಲಲೇನು ಡ್ಯಾನ್ಸ್ ಪ್ರೋಗ್ರಾಮ್ಗೆ ಕ್ಲಿಪ್ ಕೊಡ್ತೀರು ಅಂಚ ಮುಲ್ಪ ಬಿಡ್ದು ಕೊಡ್ತೀರು ಕಾಲೇನು ಚೋಟಿಗೆ ಪೋಯಿಂದು ಯಾನಿತ್ತೆ ಮಂದಿರೋಗು ಹೋದು ಬೊಕ್ಕ ಇಂಕ್ಲೆಗ್ ಟೆಂಪಲ್ ಬರೋಣ ಮಲ್ಲ ದೇವಸ್ಥಾನ ಪಂಡ ಭಾರತಿನ ಬಾಬಿಗೆ ನುಪ್ಪು ಕೊರಿಯರೆ ಇನ್ನು ಅಂಚ ಭಾರತಿಲೆತ್ತು ತಲ್ಕೊಡೆ ಕಾಲ್ ಮಾಡ್ತಿತ್ತಲ್ಲ ಅಂಚ ಪೋಯಿಂದು ತುಕ ನಾಡೆ ಪೋಯಕ್ಕೆ ಹೌದಾಯ್ತ ಲಾಸ್ಟ್ ಮತ್ತೆ ನಂಚ ಪುಷ್ಯ ಮೋನಿ ಅಂತ ಲೆಕ್ಕಂಡವ್ರ ಸೀರೆ ನೋಯ್ತು ತಕ್ಕನೆ ಬರ್ತನೆ ದೇವಸ್ಥಾನ ಓದಿತ್ತ ತರಕಾರಿ ಪೂರ 3 ದಾಂಡು ತರಕಾರಿ ಮುದ್ದು ಚಾ ಬರೋದಿಲ್ಲ ತಿಂಡಿದಾಯ್ತು ಗೊತ್ತು ತಿಂಡಿ ಬರೋಡತ್ರಿ ಆ ಚಿಕ್ಕಗೆ ಆ ಚಿಕ್ಕ ಚಾಯ್ಗೆ ತಿಂಡಿ ಸಣ್ಣ ಅಂತೆ ರೇಷ್ಮಕ್ಕ ಬರೋನಿಲ್ಲ ವಿಶಾಖ ನಂಗೆ ಪೋಸತ್ತ ಬಾ ವಿಶಾಖ ನಂಗೆ ಪೋಸತ್ತ ಉಳಿಪೇಲಿ ವಿಕಾಸ್ ವಿರಾದುಳ್ಳಿ ಎಂಗ್ಳು ಮಂದಿರದ್ದು ಮಂದಿರದ್ದು ಬತ್ತದ ಐತೆ ನನ್ನ ಜಪ್ಪುನೆ ಸುಮಾರು ಲೇಟ್ ಆನ ಮಂದಿರೋಡು ವಿಡಿಯಾನ್ ಪರ ಆತ ಜೆಂಕ್ ಕಡೆ ಒಂದು ಇನ್ನೋಳದಾಯಿಗೆ ಮಂದಿರ ದಿನೋಳ ಅವೇ ಪೂಜೆ ಅಂಚಪುರ ಎಂದಲ್ಲ ವಿಡಿಯೋ ಮಾಡ್ತಿಚ್ಚೆ ಇಲ್ಲಡೆ ಬರ್ತದೆ ವಿಡಿಯೋ ಅಂತಂದೊಳ್ಳೆ ಸರಿ ಅಪ್ಪಗ ಯಾನ ಈ ವಿಡಿಯೋನ ಇಡೆಗೆ ಎಂಡ್ ಮಾಡ್ತೆ ಓಕೆ ಬಾಯ್ ಗುಡ್ ನೈಟ್ ಫ್ರೆಂಡ್ಸಲ್ಲೇ ತರಕಾರಿ ಮುರೋದಿಲ್ಲ ಏತು ಬೇಗ ಬತ್ತು ತರಕಾರಿ ಮುರೋದಿಲ್ಲ ಇನಿ ದುರ್ಗಾ ಪೂಜೆ ಇತ್ತು ಅಂತಾರ ಬೇಗ ತರಕಾರಿ ಎಂಗ್ಲ ದಿನಚರಿ ಇಂಚೆನೆ ಪೋನುಂಡು ಪಂಡ ಎನೆಕಡೆ ಪಲ್ನೆಕಡೆ ಒರ್ಮ ದಿನಾಲ ಎಂಗ್ಲು ಪೋಯಿ ನಿರ್ದವರ ಇಂಚೆನೆ ದಿನಚರಿ ಪೋನುಂಡು ಎನ್ನ ವಾಯ್ಸ್ ಸರಿ ಜನ ನಿರ್ದವರ ಎನ್ನ ವಿಡಿಯೋ ನಿಗ್ಲೆಗೆ ಲೇಟ್ ಆದ ತಿಕ್ಕೊಂಡುಂಡು ಸಾರಿ ಮಧ್ಯಾಹ್ನದ ಒಣಸ್ ಬೈನ್ ಗಂಗಮ್ಮಕ್ಕ ತೂಲೆ ಕೋಪಗೆ ಸ್ವಲ್ಪ ಕಡೆ ಎಂಕ್ಲು ಒಂತೆ ಪೆಜ್ಜಿ ದೀದಿತ್ತ ತರಕಾರಿ ಬರ ಅಂಚ ಅವೇನು ಐತೆ ನೆಕ್ಸ್ಟ್ ಎಂಕ್ಲು ಕಟ್ ಮನ್ಪರೆ ಮೂಲು ಮಾತೆ ಎಲ್ಲ ಒಟ್ಟಾದ ಸೇರ್ದು ಕಟ್ ಮಂತ ಒಂದುಲ್ಲ ತರಕಾರಿ ಬರ 3 ದಾಂಡು ಅಪ್ರ ತಾರಾಯಿ ಬರ ಪೆರೆ ಒಂದುಲ್ಲೇರು ಅವು ಎಂಬಲೊಟ್ಟಿ ಬಲ್ತ ಒಂದುಲ್ಲ ಅಲ್ಲ ಅವೇ ಪೂಜಾ ಅಂಚ ನನ್ನ ತುಕ ಬಯ್ಯಡೆ ದುರ್ಗ ಪೂಜೆ ಎಂಕ್ಲಿನ ಬಜೆ ನೈನಿ ಬಯ್ಯ ಗೊತ್ತಾಯ್ಕ ವಿಡಿಯೋ ಮಾಡ್ತಾರೆ ಇನಿ ದುರ್ಗಾ ಪೂಜೆಗೆ ಪರ್ಪಲ್ ಕಲರ್ ಅವಡ ಇನಿ ಪರ್ಪಲ್ ಕಲರ್ ಎಂಡ ಎಡ್ಡೆ ಸೀರೆ ಇಜ್ಜಂಚಂದು ಬ್ಲೌಸ್ ಪರ್ಪಲ್ ಕಲರ್ ಐನದವರ ಎಂದಿನ ಪಾಡಿಯೆ ಅಂಚ ವಿಕಸ್ಲ ಪಿದಾಡ್ದಿತ್ತೆ ಅಂಚ ಬಾಲೆ ಪಿದಾರ್ದು ಪಿದೈಗೊಳ್ಳೋದಿತ್ತೆ ಮುಲ್ಪ ವಾಹನ ಪೂಜೆಗೆ ಫುಲ್ ವಾಹನ ಪುರ ರೆಡಿ ಆತನು ನನಲ ವಾಹನ ಬರಿಯರೆ ಉಂಡು ಅಂಚೆನೆ 116 ಅದನ್ನ ವಾಹನ ಏತ ಇತ್ತಂಡು
ಮುಲ್ಪ ವಿಷ ಹಾಕೊಂತು ಓನಿಪ್ಪಾರು ಆಯ ಮಂದಿರೋಡು ಪೂರ ಜನ ಪೋಯಕ ಎಂಗ್ಳು ಲಾಸ್ಟ್ಗೆ ಬತ್ತೇನೆ ಇಲ್ಲಡೆ ಅಂಚ ಆಯ್ನ ಹಾತಿಗೆ ಪೂರ ಪಾತೊಂದು ಡ್ರವರ್ ದಾಡಿಟ್ಟು ಕುಲೋಂದು ಗೊಬೋಂತೆ ಅಂಚ ಆಯ್ನ ವೀಡಿಯೋ ತೆತ್ತೊಂದುಲ್ಲೆ ಮನದನಿ ಬೇಗ ಬೇಲೆ ಬೋದಿತ್ತ ಅಂಚ ಪೂರಾ ಜನ ಬೇಲೆ ಪುರ ಮಂತದ ಯಾಕಂದ್ರೆ ವೀಡಿಯೋ ದೇತೀನಿ ಅಂಚೆ ಒಂತಂತೆ ಬೇಲೆ ಪುರ ಆಯಕ ವೀಡಿಯೋ ಮಂತನೆ ಅಂಚನೆ ಮುಲ್ಪ ಚಾಯಗೆ ರೆಡಿ ಮಂತೊಂದುಲ್ಲ ಬೇಲೆ ಪುರ ಆಯ್ತು ಚಾಯ ಬರ್ಕಂದು ಯಾನು ಹರಿನಕ್ಕ ಬೊಕ್ಕ ಜೋಕುಳು ಪೂರ ಮಾತೆಲ್ಲ ಸೇರ್ದು ಎಂಕುಲು 2 ಜನ ಮಾತ್ರ ಚಾಯ್ ಆಡು ಬಿಡ್ತ ಅಂಚ ಬಾಕಿದಕ್ಲು ಪೂರ ಬೇತೆ ಬೇತೆ ಸ್ವಲ್ಪ ಒಂಜಿ ಕಡೆ ಶ್ರೇಯ ತಾರಾಯಿ ಬೇರೆ ಒಂದುಲ್ಲ ಬೊಕ್ಕ ಒಂಜಿ ಕಡೆ ಇಟ್ಟು ಒಂಜಿ ಬೇಲೆ ಅಡಿಪುನ ಪತ್ತನ ಅಂಚ ಬಂದು ಜೋಕ್ಲು ಒಂಜಿ ಬೇಲೆ ಇಟ್ಟು ಮುಲ್ಪ ಮಕ್ಕಳು ತೂವನ್ನು ಇರ್ತಾರೆ ಪೂರ ಜಾಸ್ತಿ ಅದು ಕುಲುದ ಆಯ್ತಾ ಕೊಡೆ ಗಾಡಿ ಪೂಜೆ ಇತ್ತು ನೇರ್ದವರ ಆಯ್ತಾ ಕಾರ್ ದಾಡಿಕ್ ಪುರ ದೀತನ ಕಾರ್ ಬೈಕ್ ದಾಡಿಕ್ ದೀತನ ಲಿಂಬೆ ಪುಲಿ ಮಸ್ತ್ ಇತ್ತಂಡು ಏತೋ ತಾರ ಇತ್ತಂಡು 101 ತನ ತಾರ ಏತ ಇತ್ತಂಡು ಅಂಚ ಅವಿನ ಪೂರ ಜೋಕ್ಲು ಪೆಜ್ಜೊಂದುಲ್ಲೆರು ಇನಿ ಎಂಕ್ಲ ಮಂದಿರದ ಲಾಸ್ಟ್ ಭಜನೆ ವಿಜಯದಶಮಿದ ಅಂಚ ಇನಿ ಮಸ್ತ್ ಗೌಜಿಪ್ಪು ಮಸ್ತ್ ಲಾಸ್ಟ್ ಭಜನೆ ಇದ್ದಲ್ಲ ಗೌಜಿಪ್ಪು ಯಾನು ಪೂರ ವೀಡಿಯೋನೇ ಮಾಡ್ತಾರೆ ಪೋದಿದ್ದಂಡು ಅಂಚ ಇತ್ತೆ ವೀಡಿಯೋ ಮಂತು ಉಂಡೆ ಎಕಡೊಂಚೂರು ಬೇಲದ ವೀಡಿಯೋ ಮಂತನಾತೆ ಇತ್ತೆ ವೀಡಿಯೋ ಮಂತು ಇತ್ತೆ ಬೇಲೆವರ ಪೋರಂಚ ಬೇಲೆ ಪೋಯಿಂದು ಸರಿಯಪ್ಪ ಕಪ್ಪವಾದ ಕೂಡ ಮನದನಿ ಅವೇ ಬೇಲೆ ಬೈಯಾಗ ಮನದನಿತ ಬೈಯಾಗ ಅವೇ ಬೇಲೆ ಅವೇ ಜನ ಅಂಚ ತರಕಾರಿ ಮುರೊಂದುಲ್ಲ ಮಾತೆಲ್ಲ ಸೇರಿದು ಕೆಲವರಿಗೆ ಒಂಜಿನ ಇನಿ ಬರೀ ಜನ ಎಲ್ಲ ಬರೀ ರಾಗ್ನು ಅಂಚ ಮಾತೆಲ್ಲ ಇನಿ ಬತ್ತು ಜೀರ ಅಕ್ಲು ಬತ್ತು ಜೀರ ಮಕ್ಳು ಬತ್ತು ಜೀರ ಮುಲ್ಪ ಪನ್ಪುಲೆಕ್ಕಜ್ಜಿ ಅಂಚೆನೆ ಬೇಲೆ ಮಲ್ಪುನೆ ಪಲಾರ ತಿನ್ಪುನೆ ಇಲ್ಲಡೆ ಹೋಪುನೆ ಕೂಡ ರಿಟರ್ನ್ ಬರ್ಪುನೆ ಬೇಲೆ ಹೋಪುನೆ ಕೂಡ ಮಂದಿರ ಬರ್ಪುನೆ ಆಯ್ತಾ ಖುಷಿ ಆಂಡ ಮುಗ್ಗಿಂಡು ನವರಾತ್ರಿ ಎಲ್ಲ ಮುಗಿ ಒಂದು ಬತ್ತಂಡು ಬಂಡ ವೀಡಿಯೋಸ್ ಲೇಟ್ ಬರ್ಪುನೆ ಇರ್ದವರ ವಾಯ್ಸ್ ಕೊರ್ಪುನೆ ಇರ್ದವರ ಯಾನ ಈ ವಿಷಯನೇ ಕ್ಲಿಪ್ ಅನ್ನೋದಿಲ್ಲ ಆಯ್ತೆ ಮುಲ್ಪ ಮಸ್ತ್ ಶೋಕ್ ಆತನು ಉಮೇಶ್ ಅಣ್ಣನಕ್ಲ ಲೈಟಿಂಗ್ಲ ಇಂಕಲ್ನ ದೇವೇರಿಲ್ಲ ಸೂಪರ್ ತೋಜುವೇರು ಮಸ್ತ್ ಪೂರ ಪಾಡ್ದು ಲಾಸ್ಟ್ದ ಭಜನೆ ಬಂದು ಮಸ್ತ್ ಗೌಜಿಡು ಮುಳಂಜಿ ಪೂಟು ಗಣಪತಿ ಮಂತ ಜೋಕ್ಲು ಮಸ್ತ್ ಸಕ್ಕತ್ ಆತಂಡು ಸೂಪರ್ ಆತಂಡು ಇನ್ನು ತೂವರಣೆ ಒಂಜಿ 2 ಕಣ್ಣಿ ಆವಜಿ ಆತ ಶೋಕ ಆತಂಡು ಅದು ಫಸ್ಟ್ ಇಂಚ ಇತ್ತಿನ ವ್ಯೂ ನೆಕ್ಸ್ಟ್ ಏನು ಬೊಕ್ಕ ರಾತ್ರಿ ಪೋದೆಯಕ ಕೂಡ ನೆಕ್ಸ್ಟ್ ದೇತದೆ ಅವೇನು ನಿಕ್ಲು ತೂಂದು ಇತ್ತೆ ರಾತ್ರಿಗೆ ಏನು ಪೋಯ ರೆಡಿಯರೆ ಪರ್ಪಲ್ ಕಲರ್ ಪಿಂಕ್ ಕಲರ್ ಸ್ಯಾರಿ ತುತ್ತದೆ ಜನ ಮುಲ್ಪ ಜನ ತೂಂದಿಪ್ಪಾರು ಮಸ್ತ್ ಜನ ಪಿದ ಇತ್ತು ನೇರ್ದವರ ಮಸ್ತ್ ಜನ ತೋಜಿಜಿರು ಅಂಚ ಪುರ ಸಾಧಾರಣ ಉಲೈವಂತೇನು ವೀಡಿಯೋ ಮಂತೆ ಆತೆ ಅಂಚೆನೆ ಭಾರತಿನ ಬಾಬಿಗೆ ನುಪ್ಪು ಕೊರ್ರಗೋತನ ವೀಡಿಯೋಲ ಏನು ಮಂತದೆ ನಾನು ಕೆಲವರು ನೆನೆ ತಿಪ್ಪಾರು ಅಲ್ಪ ಏನು ಪಂಡದಿತ್ತೆ ಭಾರತಿನ ಬಾಬಿಗೆ ನುಪ್ಪು ಕೊರಿ 2 ಮಲ್ಲ ದೇವಸ್ಥಾನ ಪೋರೆ 2 ಬಣ್ಣದು ಆ ವೀಡಿಯೋ ನಾನು ನೆಟ್ ಪಾಡ್ದಜಿ ನೆಕ್ಸ್ಟ್ ಪಾಡ್ಗ ಬೇತೇನೆ ಬಣ್ಣದು ಏನು ಈ ನೆಟ್ ವೀಡಿಯೋ ಪಾಡ್ದಜಿ ಅಂಚ